ಹಾಯ್ ಫ್ರೆಂಡ್ಸ್, ಮಾತೆನ್ ಚೊಲ್ಲರ್ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ಜಾರ್ ಇತ್ತೇನೆ ಮಲ್ಪುಲೆ ಬೊಕ ಏರೆ ಮಾತ ಪಚ್ಚೆ ಕಜಿಪ್ಪು ಪಂಡ ಇಷ್ಟ ಇಜ್ಜಿ ಮಾತೆರೆಗ್ಲ ಇಷ್ಟ ಆಪುಂಡು. ಅವೆ ನಾನ್ ವೆಜ್ ಮಾತೆರೆಗ್ಲ ಇಷ್ಟ ಆಪುಂಡು. ಎಂಕ್ಲೆ ನಾನ್ ವೆಜ್ ತಿನನ್ನಕ್ಲೆಗಿಂದ್ ಇತ್ತೆ ವೆಜ್ ದೊಂಜಿ ಪಚ್ಚೆ ಕಜಿಪ್ಪು ಮನ್ಪೊಡುಂದುಲ್ಲ. ಇತ್ತೆ ಎನ್ನ ಮಾಮಿ ಎಂಚ ಮನ್ಪುನೊಂದು ಪಂದ್ ಕೊರ್ಪೆರ್. ಕುಕ್ಕರ್ ಹಿಡ್ದಿದ್ದು ನೀರು ದೀವೊಡು ಕುಕ್ಕರಲ್ಲಿ ಪಾಡೋದು ಬಟಾಣಿಲ ಅವರೆಲ್ಲ ಕುಕ್ಕರ್ ಬೇಯ್ಯದಿ ಒಂದುಲ್ಲೆ ಬಟಾಣಿಲ ಅದೆಲ್ಲ ಒಟ್ಟಿಗೆ ಪಾಡ್ದು ಮನ್ಪುನೆ. ನೀರಿಗ್ ಪಾಲಕ್ಕ ಸೊಪ್ಪುನು ಬೇಯ್ಯರೆ ಪಾಡೋಡು. ಒಂಜಿ ಚೂರು ಪಜಿ ಮಾಜೋಡು ಐತ ವಾಸನೆ ಬರ್ಪುನೆ ಇದು ಪಜ್ಜಿ ಪಜ್ಜಿ ವಾಸನೆ ಬರ್ಪುನೆ. ಚೂರು ಉಪ್ಪು ಪಾಡೋಡು, ಕಲ್ಲುಪ್ಪು. ಇದಕ್ಕೆ 4 ವಿಸಿಲ್ ಮಾಡ್ಬೋದು. 4 ವಿಸಿಲ್ ಮಾಡ್ಬೋದು. ಪಾಡುವ ಫಸ್ಟಿಗೆ ನೀರುಳ್ಳಿ, 5 ಮುಕ್ಕ ತಾರಾಯಿ, ಒಂದು ಚೆಕ್ಕೆ, ಕಸ್ತೂರಿ ಮೆಂತೆ ಬಾಡಿ, ಮುಂಚಿ, ಕೊತ್ತಂಬರಿ ಸೊಪ್ಪು, ಬೆಳ್ಳುಳ್ಳಿ, ಬೆಳ್ಳುಳ್ಳಿ, ಪಾಲಕ್ ಸೊಪ್ಪುಲ ಬೇಯ್ದು ದೆಪ್ಪಲಿ ನಾನು ಪಾಡ್ದು ನನ್ನ ಮಾತ ಬಗ್ಗೆ ಪಾಡ್ದು ಕಡೆಪುಣೇನು ರುಚಿಗೆ ತಕ್ಕ ಪುಳಿ, ಮಂಜಲ್ ಚೂರು ಮಂಜಲ್ದ ಪುಡಿ ಪಾಡೋದು, ಚೂರು ನೀರು ಪಾಡ್ದು ಕಡೆಪುಣೆ. ಫಸ್ಟ್ ಎಣ್ಣೆ ಹೊರಡು 1 ಚಮಚ 2 ಚಮಚ, ಇದಕ್ಕೆ ಬೆಳ್ಳುಳ್ಳಿ, ಬೆಳ್ಳುಳ್ಳಿ ಬಾಡಿದು ದಾಸ್ಮೆ, ಇದಕ್ಕೆ ಮುಂಚಿ ಬಾಡಿದು ನೀರುಳ್ಳಿ ಬರೋದು, ನೀರುಳ್ಳಿ, ಸ್ವಲ್ಪ ಕೆಂಪನಾಗೇನೆ ಕರೆಕ್ಕು ಹೊರಡು ಅಂತ ಕತ್ತೆಲ್ಲ ಬಿಟ್ಟಿದ್ದು. ನೀರುಳ್ಳಿ ಸ್ವಲ್ಪ ಕೆಂಪಾಗುದು, ಕರಿಬೇವು, ಅದೇ ಹುರುಳು ಕೆಂಪಾಡಿತ್ತು ನಾನು ಅರೆಪು ಹೊರಡೆ ಪಚ್ಚೆ ಹಚ್ಚಿ
పెద్ద కొద్దియోడు పొరులు పొరులు కొద్దియోడు ఉప్పు పడు ಟೇಸ್ಟ್ ಬರೋದಿಲ್ಲ ಕಲ್ಲು ಉಪ್ಪು ಬರೋದು ಚೂರು ಟೇಸ್ಟಿಗೆ ತಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಬರೋದು ಹಾಡಿ ಎಡ್ಡಾರೆಪ್ಪು ಕೊದ್ದಿಯೋದು ಗೆಡ್ಡೆ ಕೊದಿಂಡು ಮತ್ತೆ ಪರ್ಲು ಕೊದಿತೊಂದುಂಡು ಗುಜಿ ಗುಜಿ ರಟ್ಟುನೆ ಚಾಯಿನಡುಕ ಇದನ್ನು ಅವರೆಕಾಳು ಬೀಜ ಕೊಡು ಅವರೆಕಾಳು ಬೀಜಲು ಬಟಾಣಿ ಇಲ್ಲ ಒಟ್ಟಿಗೆ ಪೊರ್ಲು ಮಿಕ್ಸ್ ಮಾಡ್ಕೊಂಡೆ ನಿಂಚ ಪೊರ್ಲು ಮಾತ ಅರೆಪ್ಪು ಮುಟ್ಟೋಡು ಮಾತ ಬೀಜಗಳ ಒಂಜಿ ಕೊದಿಪ್ಪು ಕೊದಿಪೋಡು ಇತ್ತೆ ಕೊದಿ ಉಂಡು ಕೊದಿಂಡಿತ್ತೆ ಪೊರ್ಲು ಇಂಚಿನೆಗೆ ಹಾಕೊಂಡು ಚಪಾತಿಗೆ ಪೂರಿಗೆ ದೋಸೆಗಳು ಹಾಕೊಂಡು ಒಣಸಿಗೆ ಮಾತ್ರ ಇಲ್ಲ ಕಮ್ಮಿ ಮಾಡ್ಕೊಂಡು ನಿಜ ಅವೇ ತಿಂಡಿಗೆ ಬಲ್ಪದ ತಿಂಡಿಗೆ ಎಡ್ಡೆ ಹಾಕೊಂಡು ಫೈನಲ್ ಅದು ಇಂಚ ಬೈದ್ಂಡು ನಿಖಿಲ್ ಅವರೆಕಾಳು ಬೊಕ ಬಟಾಣಿದ ಪಚ್ಚೆ ಕಜಿಪು ಮಂತುದು ಎಂಚಾತನೆಂದು ಕಮೆಂಟೆಡ್ ಪನ್ನಿ ಬೊಕ ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪೊಚ್ಚಿ ಬಾಯ್.